ಟಿಕ್ಟಾಕ್ ವಿಡಿಯೋ ಮಾಡ್ತೀನಿ ಬೂಬನ್ನ ಬೂಬನ್ನ ಅನ್ಕೋರಟ್ಟಿ ಕೋರ ಸುಕ್ಕ ಪಂಡ ಅಷ್ಟುದ ಯಾಯ್ದು ಚೂರು ಮಿತ್ತಿಲ್ಲ ಬೂಟ ಎತ್ತಂಡು ಅವಳೆ ಪುದ್ಮಂತನ ಕೋರಿ ಸಾರ ಒಂದು ಇತ್ತೆ ಬಲೆ ತೂಕ ದೇವರೇ ಮಾತೆಲ್ಲ ಹಚ್ಚಿ ಪಾನಾನೆ ಮತ್ತು ಉಂಟು ಪಿಂಗನಿ ಬತ್ತೊಂದು ಫಸ್ಟ್ ಟೇಸ್ಟ್ ಮಾಡ್ತಾರೆ ವಾ ಟಿಕ್ಟಾಕ್ ವಿಡಿಯೋ ಮಾಡ್ತೀನಿ ಬೂಬನ್ನ ಬೂಬನ್ನ ವೈಟ್ ಡ್ರೆಸ್ ಫುಲ್ ಮೇಕಪ್ ಮಾಡ್ತಿತ್ತ ಬಲಿ ಮುಂದೆ ಹೀರೋ ಅಂತ ಬಿಂದೇದಿ ಅವರು ಕುಳಿತಾರ ಅಲ್ಲಿ ಗ್ಯಾರಂಟಿ ಬನ್ಸು ಆಯ್ ಬನ್ ಟಿವಿ ಇಡ್ತುಲೆ ಹಾಂ ಇಲ್ಲ ತುಲೆ ಮಾತ್ರ ಜನದಲ್ಲಿ ಹೋಯ್ನಿ ನೋಡಿ ಗೆಳೆಯರೇ ಮೊಬೈಲ್ ದೀಪರ ಅನ್ಕೋರಟ್ಟಿ ಕೋರ ಸುಕ್ಕ ಬದಿಲು ಕುಂದು ಕಟ್ಟೆ ಬರೋದು ಅದೇ ದಿನ ಸವಿ ಸವಿ ತಿಲ್ಲೆ ತಿಲ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ.
ಸಬ್ಸ್ಕ್ರೈಬ್ ಮಾಡ್ರಿ. ಇತ್ತೆ ಬಾತರ್ పండు అశుద్ధ యాది చురు కోరి రొಟ್ಟಿ ವರ್ಷಗರಾಜು ఇంకా మేర్ నంది Malu yang kelam di malu. guys unlote Kita ada mana bu? ayo itu ada ale Hey, ನಾನು ಒಣಸೋಣ ಮಗ ಪಾತ್ರಿ. ಮೌನ ಆಗಿ ಚಕ್ಕರ್ ಬಂಗ್ಲಿ. ತಿನ್ನೋಯ್ತು ಮಕ್ಕಳು ಎಪ್ಪಲಿ ಆಯ್ತು ನೋಡಿದಿರುವಾಗ ವಿಡಿಯೋ ಮೇನು ಮೋಯೆ ಮೋಯೆ ತಲೆ ವಿಡಿಯೋ ಮಾಡಿ ನನ್ನ ಮದಿದ್ದು. ಕೋರ್ ಸುಕ್ಕ ಬಾರ್ಲ ಐಕತ್ರಿ ಸಬಕರೈ ಏರ್ನ ಚಕ್ಕರ್ ಪೆರೆ. ಒಣಸೋಣ ನನಗೆ ಪಾತ್ರಿ. ಚಕ್ಕರ್ ಪೆರೆ. ಮಾತರಿಗೆ ನಮಸ್ಕಾರ. ಯಾನ್ ಅಶ್ವಿತಾ ಶೆಟ್ಟಿ ಮಾತಾಡಿಂಚುಳ್ಳಾರು. ಸೊ ಇದು ದಿನ ವ್ಲಾಗ್ పోస్ట్ మందించాడు వ్లాగ్ మంత్ లేచాడు టైం లేచాడు కూడా భయ్య ಒಂದು వీడియో మందితే పోతుందా ముళ్ళు మిత్తిల్ల పోతా ఎత్తుండు ಅವಳು ಪುದ್ ಮಂತನ ಅವಳು ಪೂರ ವ್ಲಾಗ್ ಮಂತ್ ಪನಂತ ಚೂರು ಮಂತೆ ನಾನು ಪೋಸ್ಟ್ ಮಂತ್ವೆ ಅವೇನಿ ಬರೋದಿಲ್ಲ ನಾನು ಕೂಡ ಬೈಯకు ಬೂತಕ್ಕೆ ಪೋದಿತ್ತೆ ಅವಳೊಂದು ವ್ಲಾಗ್ ಮಂತಿತ್ತೆ ಅಂದು ಅವೇನಿ ಪೋಸ್ಟ್ ಮಂತ್ವೆ ಮಸ್ತ್ ಗ್ಯಾಪ್ ಬಿಡ್ದು ವೀಡಿಯೋ ಪಾಡೋದಿಲ್ಲ ಇಂಕ ಟೈಮ್ ಇಜ್ಜಿ ವೀಡಿಯೋ ಮನ್ ಪರಲ್ಲ ಈ ದೊಂಬುಗು ವೀಡಿಯೋ ಮನ್ ಪರ್ಲ ಆಪುಜಿ ಪಂತ ತಿರ್ತು ಬೈದೆ ತಿತ್ತಡು ತೋಟದ ಪಜೀರ್ ಕಿತ್ತೊಂದುಲ್ಲೇರು ಮಸ್ಸುಗಳು ಇಡು ಪಜೀರ್ ಇಪ್ಪುಜಿ ಪಜೀರ್ ರಾಸಿ ಮಾಡಿ ಏರಿಗೆಲ್ಲ ಬಿಡ್ಚಿ ಅಂತ ಪಜೀರ್ ಕಿತ್ತಾನು ಎಷ್ಟು ಸಲ ಪಜೀರ್ ತಾಳ ಕೂಡ ಬರೋನು ಅಂಚೆನ ಚೂರು ನೆರಳು ಕೊಡ್ಲಿನಿ ಬರ್ತದೆ ದೊಂಬಳು ಉಂತುಂಡ ಬಿಸಿ ನಾನು ಬ್ಲಾಗ್ ಮಂತ್ ಪಾಡುವೆ ನನ್ನ ಟೈಮ್ ಉಂಡೆ ನನ್ನ ಬ್ಲಾಗ್ ಮಂತ್ ಪಾಡುವೆ ಇಲ್ಲ ನನ್ನ ತಮ್ಮನ ಇಲ್ಲ ಸೊ ನಾನು ಬ್ಲಾಗ್ ಮಂತ್ ಪಾಡುವೆ ಸಪೋರ್ಟ್ ಮನ್ಪ್ಲೇ ಏರ್ ಮಾತ್ರ ತೂಪರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ನಾನು ಬ್ಲಾಗ್ ಮಾಡಬಾರ್ದಾದ ರೀಸನ್ ಪಂಡ ಇಂಕ ಜಾಸ್ತಿ ಇತ್ತು ಪಪ್ಪ ಮನ್ ಫೋನ್ ನೋಡೊಂದು ನನಗೆ ಬೇಗ ಮ್ಯಾರೇಜ್ ಆಗ್ಬೇಕು ಗೊತ್ತುಂಡದು ದಾದಾಪುರ ಅಪ್ಪು ಅವು ಕಾಸು ಹೊಡಿ ಪೋಪುನೊಂದು ಗೊತ್ತಾಪಿಸಿ ಬೆಂತನ ಒಂದು ಸೈಡ್ ಇನ್ಕಮ್ ಆವಡು ಅಮ್ಮಗೆ ಹುಷಾರಿಜ್ಜಿ ಇತ್ತಿನ ಕಾಸು ಯಾವಚ್ಚಿ ಮಸ್ತ್ ಖರ್ಚಾಂಡು ಬೊಕ್ಕ ಇಂಚಿನ ಮಸ್ತ್ ಜನ ಇಪ್ಪು ಪಾಪದಕ್ಲೆಲ್ಲ ಹೆಲ್ಪ್ ಆವಡು ನಾನು ಎಲ್ಲಿಪ್ನಾಗ ಬೇಲೆ ಪೋಂತೆ ಏತಿರ್ತು ಬೊಕ್ಕ ಏತಿರ್ತು ಡಿಗ್ರಿಗೆ ಪೋಂತೆ ಡಿಗ್ರಿಡ್ ಕ್ಯಾಟ್ರಿಂಗ್ ಪೋಂತೆ ಇತ್ತುಡು ಬೀಜ ಪೆರಸ್ನ ಬೊಕ್ಕ ಹಪ್ಪಳ ದಿಕ್ಕು ಬೇಲೆ ಪೋಂತೆ ಅವಾಗ ಅಂಡದ ಟೆನ್ಷನ್ ಇಚ್ಚಾಡು ಅಂತೆಲ್ಲ ಒಂತೆ ಕಾಸಂಡ್ಲ ಇನ್ನು ಇಲ್ಲಾಗ ಇಲ್ಲ ಅಂಗಿ ಕನಪ್ಪನ ಪಪ್ಪ ಅಮ್ಮಗೆ ಒಬ್ಬರು ಅವಂತ ಹೊಡಿದ ₹1 ಅವ್ರು ಯೂಜಿ ಕೊಂಚ ಸೈಡ್ ಇನ್ಕಮ್ ಅಂಡ ಪೂನೋಲಿಂದು ಅಮ್ಮಗೆ ಹುಷಾರಿಜ್ಜನ್ನೇ 1-2 ವರ್ಷ ಅವ್ನು ಬರ್ತಾನೆ ಪಪ್ಪ ಇಲ್ಲಲೇ ಒಳ್ಳೆಯರು ಕಾಸಿಜ್ಜಿ ಡಿಮಾಂಡ ಬೆಲೆ ಬಂತಿರೋ ಅಂತ ಅಡ್ಜಸ್ಟ್ ಆಗುಂಟುಂಡು ಮತ್ತೆ ₹1 ಕಾಸಿಜ್ಜಿ ಅವಕ್ಕನೆ ಕೊರ್ರೆ ಇಲ್ಲ ಜೋಕುಲು ಒಂಚೂರು ಕೊರಿಯನ್ನ ಹೆಲ್ಪ್ ಆಪುಂಡು ಬೇಗ ಚಂಡಿ ಅದು ಪೋಯೆ ಅಲ್ಲ ವಿಷಯ ಪನಾರಿತ್ತೀನಿ ಅಂತ ಬ್ಲಾಗ್ ಮಂತೊಂದಿಲ್ಲ ಎಂದು ಸೀದಾ ಸಾದ ಬ್ಲಾಗ್ ಮಂತ್ನ ಕಡೆ ಟೈಮ್ ಪಾಸ್ ಬ್ಲಾಗ್ ಮಂತೊಂದಿಜ್ಜಿ ಟೈಮ್ ಇಜ್ಜಿ ಅದಂಡಲ ಗ್ಯಾಪ್ ನಾನು ಬ್ಲಾಗ್ ಮಂತ್ ನಂಗೆ ಟೈಮ್ ಉಂಡು ನಾನು ಬ್ಲಾಗ್ ಮಂತ್ ಪಾಂಡೆ ಸೊ ಏಪುರ ತೊಗೊಂಡಿಲ್ಲ ವೀಡಿಯೋ ಸಪೋರ್ಟ್ ಮಂತ್ಲೇ ಸಬ್ಸ್ಕ್ರೈಬ್ ಮಂತ್ಲೇ
ವೀಕ್ಲೈನ್ ವ್ಲಾಗ್ ಮಂತೊಂದು ಜಾನೆಲ್ಲ ದಾಖಲೆಗೋಸ್ಕರ ನಿಂದು ವ್ಲಾಗ್ ಮಂತೊಂದು ಸೈಡ್ ಇನ್ಕಮ್ ಆಂಡ ಅಕ್ಲೆಗೆ ಇಡ್ಡೆ ತಂದು ಆಂಡ ಫ್ಯೂಚರ್ಗೆ ಇಡ್ಡೆ ಅವಕ್ಕೆ ವ್ಲಾಗ್ ಮಂತ್ರ ಸ್ಟಾರ್ಟ್ ಮಾಡ್ತಾನೆ ಮನ್ಪುಡು ದಾಸೆತ್ತಿನ ನವ್ವೆ ಪೋಡಿಗೆ ಪಾತೆರೆ ಪೂರ ಪೋಡಿಗೆ ಅವಂತುಂಡು ಅದೊಂದು ಸೆಟ್ ಆಣಿಂಕ್ ಒಂದು ಸ್ಕ್ಯಾಬ್ ಇತ್ತು ಕರೆಕ್ಟ್ ಪಾತೆರೆ ಉಂಟು ಎದುರ್ಲ ಪಾತೆರೆ ಪೋಡಿಗೆ ಆಂತು ಇತ್ತೆ ಕೂಡ ಸ್ಟಾರ್ಟ್ ಆಗಿದೆ ಎದುರ್ಲ ಪಾತೆರೆ ಪೋಡಿಗೆ ಆಂಟುಂಡು ಇಂಚಿ ಕೊಡ್ತಿ ಮತ್ತು ಪಾತೆರೆ ಇತ್ತೆ ಕೂಡ ಅಭ್ಯಾಸ ಆಂಡೆ ನಾನು ಡೈಲಿ ವ್ಲಾಗ್ ಬಂದು ಪಾಡೋಡು ಇಪ್ಪದಿಲ್ಲದ ಜಿ ಭೂತಗೋಲಿತ್ತನ ಬಂಡ ಇನ್ನು ಟಿಕ್ಟಾಕ್ ಪಾರ್ಟ್ನರ್ನ ಪನ್ನೊಂದತ್ತೆ ಅವಲಿತ್ತನ ಟಿಕ್ಟಾಕ್ ಪಾರ್ಟ್ನರ್ನ ಇಲ್ಲ ಭೂತಾಗಿತ್ತನ ಕೊಡೆ ಚೂರು ಜಾಲಿ ಆಂಡು ತುಂಬ ಜಾಲಿ ಉಂಟು ಟೈಮ್ ಇಜ್ಜಣೆ ಬೇರೆ ವೈಕ್ಲ ಎಂಕ್ಲ ಇಲ್ಲ ಒಂಜಿ ಗೊಬ್ಬರ ನಿಕ್ಲೆ ಕಾನೆ ಇಜ್ಜಿ ಅವು ಆಕ್ಲ ಇಲ್ಲಲು ಒಂಜಿ ನೆಲಟ್ಟು ಒಟ್ಟದ ಲೆಕ್ಕ ಮಂದಿರ ನೀರು ಪಂಡ ಇದೆ ಪೋಪ್ಲೆಕ ಸೊ ಆ ಹೊಟ್ಟೆ ಮುಚ್ಚಿದು ಎಂಕುಲು ಯಾನು ಅಕ್ಕ ಅವಳ ಅರ್ಪಿತಕ್ಕ ನವ್ಯಕ್ಕ ವೈಶು 5 ಜನ ಸೇರಿದು ಅವ ಹೊಟ್ಟೆ ಮುಚ್ಚಿದ್ದು ಆಯಿತು ನೀರು ಪಾರ್ದು ಫುಲ್ ಬಾಕಿ ಪಾರ್ದು ಗೊಬ್ಬೊಂದಿತ್ತ ಮೀನ್ದು ಲೆಕ್ಕ ಅವರ ಗೊಬ್ಬೊಂದಿತ್ತ ಬೊಕ್ಕ ಪಾಮನ ಪರ್ಪುನೆಟ್ ದುಂಬು ಅವೇನು ಕ್ಲೀನ್ ಮಂತದ್ದು ಓಚಿದ್ದೀವಿ ಅಂತ ಗೊತ್ತಾಗಲೇಕ ಅಂಚಿನವಳು ಗೊಬ್ಬರದ ಗ್ಯಾಸ್ ಇಪ್ಪೇದನ್ನು ಮಂತಿತ್ತೇರು ಗೊಬ್ಬರದ ಗ್ಯಾಸ್ ಅವನ್ಪನಾಗ ಆಯ್ತಲ್ಲ ನೀರು ಪಾರ್ದು ಇಪ್ಪರೆ ಅಂದರೆ ಸಿಮೆಂಟ್ದು ಆಯ್ತು ಅವಕ್ಕೆ ನೀರು ಪಾರ್ದು ಹೊಡತ್ತ ಅವೆಟ್ಲ ಅಂಚನೆ ಆಯ್ತಾ ಉಲಾಯಿ ಪೋದು ಗೊಬ್ಬುದು ಮೇಕಾಯ್ತ ಚೋಲಿ ಪುರ ಹಾಕೊಂಡು ಬರೋಂದಿತ್ತ ಅವೇ ಇಲ್ಲ ಅಲ್ಲ ತುಂಬ ಮಸ್ತ್ ಗೊಬ್ಬ ಒಂದಿತ್ತ ಮತ್ತೆ ವೈಕ್ಲ ಟೈಮ್ ಇಜ್ಜಿ ಪೋಯಾರೆ ಫುಲ್ ಚೇಂಜ್ ಆಗ್ತುಂಡು ಮುದ ಲೈಫ್ ಎಡ್ಡೆ ಇತ್ತುಂಡು ಇದು ಮೂಲ ಬಂಗ ಗೊತ್ತಾಗ್ತಿತ್ತು ಜೀತೆ ಕುಲ್ಲಿನ ಪತ್ತಿನ ಪೂರ ಬಂಗನೆ ಇತ್ತೆ ಏನು ತಿರ್ತು ಬತ್ತೆ ಪಜಿರು ಕೊಯ್ಪುನ ಒಂಚು ವೀಡಿಯೋ ಮನ್ಪುಗ ಅಂದು ಫುಲ್ ಪಜಿರುಂಡು ಏರೆಗ್ಲ ಬರ್ಚಿ ದಾದ ಮನ್ಪು ಪೋಯಾಡಿ ವಿಡಿಯೋ ಮನ್ಪು ಪೋಯ್ ಎಂಕುಲು ಮಾತೆಲ್ಲ ಒಟ್ಟಿಗೆ ಅನಾಗ ಅವಳು ಟಿಕ್ಟಾಕ್ ಮಾಡ್ತಾರಲ್ಲ ಇಲ್ಲಿ ಬಂಡತ್ತೆ ಅವಳು ಮಾತ ಒಟ್ಟಿಗೆ ಅನಾಗ ವಿಷಯ ಪನ್ಪಣ ಅಲ್ಲ ಒಂದು ವಿಷಯ ಎಂಚ ಏನಪ್ಪರ ಗುಬ್ಬುದ ಎಂಕ್ಲು ಒಟ್ಟಿಗೆ ಸೇರಿನಾಗ ಪನ್ಪ ಟೈಮ್ ಇಜ್ಜಿ ಒಟ್ಟಿಗೆ ಸೇರಾರೆ ಪಚಿರು ಗುಲಾಬಿ ಫುಲ್ ದಾಲ್ ಶಾನಿಟ್ಟೆ ಕಂಡ ಇತ್ತು ಅದನ್ನು ತೋಟ ಮಂತನ ಪಾತೆರ್ನಲ್ಲ ಏನೊಂದು ಸೌಂಡು ಕುತ್ಕೊಂಡ ಆತಪ್ಪ ಕ್ಲೋಸ ರೋಡ್ ಆ ಕುಕ್ಕದ ಮರಕ್ಕೆ ಮಸ್ತ್ ಕುಕ್ಕ ಉಂಟು ನಮಗೆಲ್ಲ ಕರ್ತದೆ ಕುಕ್ಕೆ ಇತ್ತು ಸ್ವಲ್ಪಲ್ಲ ದೊಂಬುಡು ಅಂತಾರೆ ಅಪ್ಪಜಿ ದೇವರೇ ಮಂಗಳೂರು ತಿದಂಡ ಒಂದು ದೊಂಬುಡು ದಾಲ ಬಲ್ಲಿ ಬಾ ಹೆಂಗೆ ಅಪ್ಪಜಿ ನನಗೆ ಮಿತ್ತು ಬತ್ತು ಬಿಲ್ಲಿ ಸೀದಾ ಇದು ಗೆಂಚ ಬೇಲೆ ಮಂತ್ವೇರ ಈ ರೋಡ್ ಸೈಡ್ ಬೇಲೆ ಮಂತ್ನಾಗು ಕೂಡ ಒಂಚೆ ಇಂಕ ದೊಂಬುಡು ಅಂತ ನಾ ತರವೇನೆ ಹಾಕೊಂಡು ಪಕ್ಕಡೆ ಮೂಲೆ ಮಂಡೆ ಬೆಚ್ಚಡು ಉಳ್ಳೇರು ಕೂಡ ಎನ್ನ ಮಂಡೆ ಬೆಚ್ಚ ಬಿಡ್ಚಿ
ನಾನು ಬಿದ್ದಾಡುವೆ ಇತ್ತು ಪಾಪ ಈ ದುಂಬುಡಾಕಿ ಕೋರಿ ಸಾರ ಒಂದುಂಡು ಇತ್ತೆ ಬಲೆ ತೂಕ ನೀರುಳ್ಳಿ ಫ್ರೈ ಆತಡು ಫ್ರೈ ಗೋಲ್ಡನ್ ಆತು ಗೋಲ್ಡನ್ ತೋಡ ಕರೆಂಟ್ ಹೌದೇ ಮಾಮಿ ಕೋರಿ ಬೈತು ಕೋರಿ ಮಾಡಿಬೇಕಂತ ಮಿಟ್ಟು ಬಾಣ ಫ್ರೈ ಒಂದು ಬೇಕು ಅಂತ ಬರ್ತದೆ ಅವು ಟೇಸ್ಟ್ ಫ್ರೈ ಮಾಮಿ ಬೆಳ್ಳುಳ್ಳಿ ನೀರುಳ್ಳಿ ಫ್ರೈ ಮಾಡ್ತದೆ ಐನ್ ಕಡೆಪ್ಪ ಕೂರಾಗಡ ಮತ್ತೆ ಕಂಚಿನೆಣ್ಣೆ ಅನ್ಕೊ ಒಂದು ಬಾಡಿ ಬೊಕ್ಕ ಬೇಕು ಕುದಿಸಿ ಕೋರಿ ಬೇಕು ಕೆಜಿ ಕೋರಿ ಓ 2.5 ಕಿಲೋ ಕೋರಿದೆ ಕದೀತ್ನೇನು ಕಾಡೋದಿಲ್ಲ ಅರಶಿನ ಪುಡಿ ಮಂಜುಳದ ಪುಡಿ ನೆಕ್ಸ್ಟ್ ಮಂಜುಳದ ಪುಡಿ ಮಲ್ಲ ಮಾರತ್ತೆ ಎಂತ ಬಂದು ಎಲ್ಲರ ಕ್ಯಾಮರಾ ಬರ್ಕೊಂಡು ಫ್ಲಾಶ್ ದಯಾಪಿಸಿ ರಸ ಕಡಿದು ರೆಡಿ ಆತನಿಲ್ಲ ಕೋರಿ ಬೇಯಿಸಿ ಕೋಡಾರಪ್ಪ ಬೇಯುವ ನಿನ್ನೆದೆ ಇದು ಮಿಕ್ಸಿ ಬಣ್ಣ ಬದಲು ಅಂಚನೆ ಮತ್ತೆ ಮರಕ್ಕದಲ್ಲ ಮಾರ 3-4 ದಿನಕ್ಕೆ ಬರ್ತಿದ್ದಲ್ಲ ಫಸ್ಟ್ ಟೈಮ್ ಸುಕ್ಕನೆ ಬಂತು ಅಂತ ದೇವರೇ ನೀರು ಹೊಡ ರೇಪಾಯ ಸುಕ್ಕ ತಿಂತಿರ್ಲಿ ರಸತ್ತ ಟೇಸ್ಟ್ ಇಂಕ ರೊಟ್ಟಿ ತಿನ್ನಾರ ರಜ್ಜಿ ಜಾ ರಸ ರೆಡಿ ಅವನೊಂದು ಕುದಿತಾಯಿ ಮುಕ್ಕ ನೋಡಿ ರಸ ಬನ್ನಿ ಕೋರಿದ ಸಾರು ವಾ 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 ಮೇಡಲ್ಲ ಬಂದು ಐಶ್ವರ್ಯ ಟೈಮ್ मी तो जोरात आला amaterla haji panale ಮತ್ತು ಉಂಟು ಪಿಂಗಲ್ ಬಟನ್ನು ಫಸ್ಟ್ ಟೇಸ್ಟ್ ಮಾಡ್ತಾರೆ
ವಾ ಸೂಪರ್ ಏಪಲ ಇಲ್ಲ ಪಪ್ಪ ಕಚ್ಚಿ ಪಂಪೇನೇರು ಅಪ್ಪನ ಅಡಿಗೆನೆ ಇನ್ನು ಅಕ್ಕ ಮಂತವ್ರೆ ಸಮಂತವ್ರೆ ಸುಖ ಎಂಚಾರು ಕಸ್ಬು ಸೊ ಏರು ಪೂರ ತಗೊಂಡಿಲ್ಲ ಏರು ಪೂರ ಆಲ್ಮೋಸ್ಟ್ ಗೊತ್ತಾದ ಮಾದರಿಗಿಲ್ಲ ಪನ್ಪೇರು ಬಟ್ ಸ್ಕಿಪ್ ಮಾಡ್ಬಿಟ್ಟು ತೂಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಏನಾಯ್ತು ಪನ್ನೆ ಮಾತಾಡಲ್ಲ ಜಂಚ ವ್ಲಾಗ್ ಮಾಡ್ಕೊಳ್ಳಿ ಅಶ್ವಿತಾ ಅಂದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬನ್ನಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಎಂದಾತೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಮುಳು ದೊಂಬುಡು ಕುಲ್ಲಾರ ಜಿಂಕ್ ನೆಕ್ಸ್ಟ್ ವಿಡಿಯೋ ಮನ್ಪಾರೆ ಉಂಡು ಒಂಚು ಮದುವೆ ಉಂಡು ಫ್ಯಾಮಿಲಿದ ಗಮ್ಮತ್ತು ಮನ್ಪು ಒಂಚು ವಿಡಿಯೋ ಮನ್ಪು ಅಲ್ಲ ಮಾಡಿ ಮತ್ತೆ ಬಾಯ್ ಈ ಸಪೋರ್ಟ್ ಮನ್ಪುಲೆ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಥ್ಯಾಂಕ್ ಯು